ನಮಸ್ಕಾರ ಮಾತ್ರಿಗಳ ವೆಲ್ಕಮ್ ಬ್ಯಾಕ್ ಟು ದ ಚಾನಲ್ ಎನ್ನ ವಾಯ್ಸ್ ಕೇನಂದ ಇದ್ದಿನ ಅಂಡ್ರಡ್ ದಿನ ಅಂದ್ ದಾಲ ವಿಡಿಯೋ ಮಲ್ತಿದ್ದಿಚಿಯನ್ ದಕಡ ಒಂಜಿ ಒರೊರ ಮಸ್ತ್ ಎನರ್ಜಿ ಇಪ್ಪುಡು ವಿಡಿಯೋಸ್ ಮನ್ಪರೆ ಒರೊರ ದಾಯಕ ಮೂಡೆ ಇಪ್ಪುಜಿ ಒಂಜಿ ತರ ವ್ಯೂಸ್ ಸರಿ ಆಯ್ಜಿನ ಅಪ್ಸೆಟ್ ಆದ್ ಬಿಟ್ಟೆನ ಬಟ್ ಅಪ್ಸೆಟ್ ನಿಕಲ್ಡೆ ಅಂತ ತೋಚ್ಪಾವುಜಿ ಸೊ ನೆತ್ತ ವಿಡಿಯೋಡು ಸ್ಟಾರ್ಟಿಂಗ್ ನಿಕಲ್ದಾದ ತೂಯರು ಕಾಂತಾರ ಮೂವಿದ ಒಂಜಿ ಎಲ್ಲಿಯೋ ಕ್ಲಿಪ್ಪಿಂಗ್ ತೂಯರು ಸ್ಟಾರ್ಟಿಂಗ್ ಪದ್ಯದ ಒಂಜಿ ಎಲ್ಲಿಯೋ ಕ್ಲಿಪ್ಪಿಂಗ್ ನಾನು ಕ್ಯಾಪ್ಚರ್ ಮಾಡ್ತಿದ್ದೆ ಅಂಚಾದ ಅವೇ ನಿಕಲ್ಲೊಟ್ಟು ಶೇರ್ ಮಾಡ್ತಿದ್ದೆ ನಾನು ಕಾಂತಾರ ಮೂವಿದ ರಿವ್ಯೂ ಕೊರ್ನಾಗನೆ ಪಾಡೋಡಿತ್ತೇನೆ ಬಟ್ ಮರೆತು ಪೋಯೆ ನಾನು ಆಪುನು ಇಂಚ ಒಂಜಿ 4 ವಿಡಿಯೋ ದಾದೆ ಗೊತ್ತಿನ ನಾನು ಸೀದಾ ಚೆಕ್ ಮಲ್ಪಂದೆ ಓಕೆ ಚೆಕ್ ಮಲ್ಪಂದೆ ಅಂಚನೆ ಪಾಡೋದಿಲ್ಲ ಏಪಲ್ ಕೊಂಚ ಅಭ್ಯಾಸ ಹೋಗ್ಕೊಂಡು ಕೆಲವರ ಎಡ್ವರ್ಟ್ ಆಪುನಾನೆ ಕಂಟಿನ್ಯೂಸ್ಲಿ ವಿಡಿಯೋ ಚೆಕ್ ಮಾಡ್ತದೆ ಅಪ್ಲೋಡ್ ಮಾಡ್ಕೊಂಡಿದ್ದೀನಿ ಇತ್ತೆತ್ತಿ ದಾದ ಮಲ್ಪೆ ಪಂಡ ಒರಾನ ಎಡಿಟಿಂಗ್ ಕುಳ್ಳುನು ಒರಾನ ಎಡಿಟಿಂಗ್ ಮಲ್ಪುನು ಒರಾನೆ ಅಪ್ಲೋಡ್ ಮಲ್ಪುನು ಎನ್ನ ಮೈಂಡ್ ಒಂಚರ ಹೆಂಗ್ ಗೊತ್ತು ನಾನು ದಾದ ಎಡಿಟಿಂಗ್ ಮಾಡ್ತಿದೆ ಅಂತ ಹೆಂಗ್ ಗೊತ್ತು ನಾನು ದಾದ ಪೂರ ಅಟ್ಯಾಚ್ ಮಾಡ್ತಿದ್ದೆ ಅಂಚ ಪೂರ ಏನದು ರಪರಪ ಮಲ್ಪುನ ಬೇಲೈತೆ ಸೊ ಅಂಚ 4 ವಿಡಿಯೋ ದಿಂಚಿ ದಾಲ ಚೆಕ್ ಮಲ್ಪನೆ ನಾನು ಸೀದಾ ಪಾಡ್ತೀನಿ ಅವು ಸೊ ಅಂಚ 2 ವಿಡಿಯೋ ಫ್ಲಾಪ್ ಆತೆ ಇಂಪಾರ್ಟೆಂಟ್ ಟೈಮ್ ಕ್ಲಿಪ್ಪಿಂಗ್ ನಾನು ಪಾಡೋದಿಜ್ಜಿ ಸೊ ಅಂಚ ಈ ಸಲ ಅಂಚನೆ ಎಡ್ವರ್ಟ್ ಆಣು ಒಂದು ಇಂಚ ನಾನು ಮರತೀನಿ ಸೊ ಅಂಚ ವಿಡಿಯೋ ತೂನಾಗ ಬೊಕ್ಕ ಅಪ್ಲೋಡ್ ಆಯ್ ಬೊಕ್ಕ ತೂನಾಗ ನಾನು ಇಲ್ಲ ಅವೇ ಫ್ಲಾಪ್ ಸ್ಟೋರಿ ಮಂತಿದೆ ಸೊ ಅಂಚ ಅದು ಈ ವಿಡಿಯೋ ನಾನು ಅವೇನು ಪಾಡಿದೆ ನಾನು ಶೋ ಕುಡ್ ಕ್ಯಾಪ್ಚರ್ ಮಂತಿದೆ ಅವು ಎಂಚ ಮರಕು ನಾನು ಪಾಡೋಣ ಅಂತೆ ಸೊ ಇದು ಹೆಂಗೆ ಗೊತ್ತುಜಿನೇ ಕಾಪಿರೈಟ್ ಕ್ಲೀನಿಂಗ್ ಯಾಪುನ ದಾದ ಅಂತ ಗೊತ್ತುಜಿ ಬಟ್ ಪಾಡ್ದು ಬಿಡ್ತೇನೆ ಸೊ ಅಂಚ ಇನಿ ಮಧ್ಯಾಹ್ನ ಇನಿ ಓದಿನ ಫಸ್ಟ್ ಪಂಪೆ ಇನಿ ಬುಧವಾರ ಮಧ್ಯಾಹ್ನ 1:30 ಗಂಟೆ ಕ್ರಾಸ್ ಆಗ್ತಾನೆ 1:30 ಗಂಟೆ ಕರೀದುಂಡು ಇತ್ತೆ ನಾನು ಖುಷಿಗೆ ಮುಪ್ಪು ಪಾಡೋದಿಲ್ಲ like 2 o'clock ಮುಟ ಕಾಪ್ತೀನಿ ಆಕ್ಚುಲಿ ಬೇಗ ಪಾಡ್ದು ಬಿಡ್ತೆ ಅಂದು ಆ್ಯಂಡ್ ಹೆಂಗಂತದ್ದು ಅದನ್ನ ಮಸ್ತ್ ಸ್ವೀಟ್ ತಿನ್ಕದ ದಾಂಡಲ ಫೀಲ್ ಆಗೋದು ಮನಸ್ಸಾಯ್ಬೇಕ ಇದ್ದೈತೆ ಮಸ್ತ್ ಫೀಲ್ ಆಗೋಣ ಅಂಚ ಮಧ್ಯಾಹ್ನ ಒಂಜಿ ಮನಸ್ಸಾಯ್ ಕೂಡಲೇ ಈಗ ಆಡಿದ ಮನಸ್ಸಾಯ್ ಕೂಡಲೇ ಹೆಂಗೆ ಒಂಜಿ ದದಾಣಲ ಸ್ವೀಟ್ ತಿನ್ಕಾನ್ ಮನಸ್ಸಾಪು ದದಾಣಲ ಕ್ರೀಮ್ ಬಿಸ್ಕಿಟ್ ದದಾಣಲ ಕಂತಿದೀವಿ ನನ್ನ ಮನಸ್ಸಾಯ್ಬೇಕು ಒಂಜಿ ತೆತ್ತೆ ಬಾಯಿ ಪಾಂಡ ಸಮಾಧಾನ ಆಪುಡು ಸೊ ಇನ್ನಿತ್ತ ವಿಡಿಯೋಡು ಯಾನ ಅಂಚನೆ ನಿಕಲ್ ನೋಟೋವಿನಿ ರೆಸಿಪಿ ಶೇರ್ ಮಂತೊಂದುಲ್ಲೆ ಸಿಂಪಲ್ ಆಯ್ನ ಕ್ವಿಕ್ ಆದ್ ಮಲ್ಪುನ ಅಂಚಿನ ರೆಸಿಪಿ ದಾದ ನಿಕಲ್ ಟೈಟಲ್ ತೂದ್ ಗೊತ್ತಾದಪ್ಪು ಬಟ್ ಯಾನ್ ಎಂಚ ಮನ್ಪೆ ಯಾನ್ ಏಪಲ ರೆಸಿಪಿ ಮಸ್ತ್ ದೂರ ಯಾನ್ ರೆಸಿಪಿ ಶೇರ್ ಮನ್ಪರೆ ಐ ಥಿಂಕ್ ಐ ಆಮ್ ನಾಟ್ ಅ ರೈಟ್ ಪರ್ಸನ್ ಏತು ರೆಸಿಪಿ ಚಾನಲ್ ಉಂಟು ಐಟ್ ನಿಕಲ್ ಎಂಚಿನ ರೆಸಿಪಿ ಬೋರ್ಡಲ್ಲ ತಿಕ್ಕೊಂಡು ಅಂಡ್ ಅಕ್ಕಲ್ ನೋಟು ಕಂಪೇರ್ ಮಂತನ I will be the very bad recipe share manpuna kalida I'll be very bad so anchane and recipe atu share manpuji but dadana mantuna tasty antu definitely upload avutara naraka pura manpuji tasty antu upunu so Inittha recipe nigu tuon bale yanu Yencha manfen okay tuon bale yanu adaga puri kushi kundu paadve ಓಕೆ ಯಾನೇನೆ ನಿಕಲ್ ನೋಟು ಶೇರ್ ಮಲ್ತೊಂದು ಪುನಂಚಿನ ರೆಸಿಪಿ ದ ಪುದರ್ನ ನಿಕುಲ್ ಟೈಟಲ್ ತೂಯರು ಅಂಡ ಪಿರೋರ ಪನೋಡತೆ ಪಾಲಕ್ ದಾಲ್ ಸೊ ಯಾನೆಂಚ ಮಲ್ಪೆ ಅವೆನ್ ತುಚ್ಪಾಂದುಲ್ಲೆ ಅಂಡ್ Inittha ಪಾಲಕ್ ದಾಲ್ಗೆ ಯಾನೊಂಜಿ ಬೇತೆ ಒಂಜಿ ಎಕ್ಸ್ಟ್ರಾ ಇಂಗ್ರೀಡಿಯೆಂಟ್ ಆಡ್ ಮಲ್ತೊಂದುಲ್ಲೆ ಸೊ ದಾದ ಅಂದ ನಿಗಲೆಗಿತ್ತೆ ಗೊತ್ತಾಪುಂಡು ಅಂಡ್ ಉಂದು ಪಾಲಕ್ ದಾಲ್ ಸ್ಪೈಸಿ ಆದುಪುನು ಅಂಡ್ ದಿಸ್ ಇಸ್ ಆಂಧ್ರ ಸ್ಟೈಲ್ ಓಕೆ ಇತ್ತೆ ನಮ್ಮ ರಪ ರಪ ರೆಸಿಪಿನ ಸ್ಟಾರ್ಟ್ ಮನ್ಪುಗಾತೆ ಪುಚ್ಚೇನ ಕಾರ್ದಲ್ಪ ಉಂಡು ಐ ಕವ್ವೆ ಬೇಲೆ ಸೊ ಇತ್ತೆ ಫಸ್ಟ್ ಯಾನ್ ಕೆಂಪು ದಾಲ ಬೊಕ್ಕ ತುವರ್ ದಾಲ ದೆಕ್ಕದು ಕುಕ್ಕರ್ಡ್ ದೆಕ್ಕದು ರೆಡಿ ಮಲ್ತದೆ ಇಂಚಿಡು ಪಾಲಕ್ ಬೋಡು ಪಾಲಕ್ನ ಶೋ ಕುಡೆ ಮೂರ್ದು ಪೂರ ರೆಡಿ ಮಲ್ತದೀತೆ ಬೊಕ್ಕ ಅಂಚೆನೆ ದಾಲ್ ಪಾಡ್ದು ಪಾಲಕ್ ಪಾಡ್ದು ಐಕ್ ಈರುಳ್ಳಿ ಗ್ರೀನ್ ಚಿಲ್ಲಿ ಒಂತೆ ಜಾಸ್ತಿ ಪಾಡ್ಲೆದಾಯ್ಪಣ್ಣ ಆಂಧ್ರ ಸ್ಟೈಲ್ ಆಯ್ನ ಕಾರಣ ಸ್ಪೈಸಿ ಅದು ಪೊಡದೆ ಬೊಕ್ಕ ಅಂಚೆನೆ ರಡ್ಡು ಟೊಮೆಟೊನ್ಲ ಮೂರ್ದು ದೀತೆ ಒಂದು ಪೂರೆಲ್ಲ ಇತ್ತೆ ಕುಕ್ಕರಿಗೆ ಪಾಡೋಡು ದಾಲ್ ಆಲ್ರೆಡಿ ಪಾಡ್ದಿತ್ತೆ ರಡ್ಡು ನಮೂನೆದ ದಾಲ್ ನೆನಪುಪ್ಪಡು ಅಂಚನೆ ಇತ್ತೆ ಯಾನ್ ಆಡ್ ಮಲ್ತೊಂದು ಪುನಂಚಿನ ಎಕ್ಸ್ಟ್ರಾ ಇಂಗ್ರೀಡಿಯೆಂಟ್ ಒಂದುವೆ ಕೊತ್ತಂಬರಿದ ಕಾಳು ಒಂದು ಜಸ್ಟ್ ಒಂಜಿ ಎಕ್ಸ್ಟ್ರಾ ಫ್ಲೇವರ್ ತಿಕ್ಕುನು ಸೊ ಅಂಚಾದು ಆಡ್ ಮಲ್ತೊಂದುಲ್ಲೆ ಒಂದೊಂಜೆನ ಎಕ್ಸ್ಟ್ರಾ ಇಂಗ್ರೀಡಿಯೆಂಟ್ ಆವೆ ಸೊ ನಿಕುಲ್ಲ ಪಾಡ್ಲೆ ಬೊಕ್ಕ ಅಂಚನೆ ಮಂಜಲ್ದ ಪುಡಿ ಟರ್ಮರಿಕ್ ಒಂಚೂರು ಪಾಡೋಡೆ ಪೂರ ಆಟಿಲಿಗ್ಲಾವೆ ಮರಪಂದೆ ಪಾಡ್ಲೆ ಸೊ ಬೊಕ್ಕ ಲಾಸ್ಟ್ ನೀರ್ ಪಾಡೋಡು ನೀರ್ ನಿಕಲೆಗೆ ಏತು ಬೋಡು ಥಿಕ್ನೆಸ್ ತೂದು ಪಾಡ್ಲೆ ಯಾನಿತ್ತೆ ಪಾಡೊಂದುಲ್ಲೆ ನೀರು ಯಾನ್ ಏತು ಪಾಡಿ ಅಂತ ಇತ್ತೆ ಸರಿ ತುಚ್ಪಾವೆತ್ತುಲ್ಲೆ ಓಕೆ ಈತು ನೀರ್ ಪಾಡಿಯೇ ಬೊಕ್ಕ ಐತೆ ಕುಕ್ಕರ್ನ ಕ್ಲೋಸ್ ಮನ್ಪುನು ವಿಸಿಲ್ ಪಾಡಾವ್ನು ಯಾನು ದಾಲ್ ಬೇಯರೆ ಎಂಕಲ್ನ ಕುಕ್ಕರ್ಡು 5 ವಿಸಿಲ್ ಪಾಡಾವ್ಡು 5 ವಿಸಿಲ್ ಆಯ್ ಬೊಕ್ಕ ಬಂದ್ ಮಂತದೆ ಸೊ ಇಂಚಿಡಿತ್ತೆ ದಾದಪುರ ಬೋಡು ಪಂಡ ಒಗ್ಗರಣೆಗೆ ಸಾಸಿವೆ ಜೀರಿಗೆ ಬೊಕ್ಕ ಈರುಳ್ಳಿ ಶೋ ಕುಡೆ ಮೂರ್ಲೆ ಬೊಕ್ಕ ಬೆಳ್ಳುಳ್ಳಿ ಗುದ್ದುದು ದೀಲೆ ಬೊಕ್ಕ ಉರ್ದು ಓಕೆನಾ ಸೊ ಈತ್ ಬೊಕ್ಕ ಅಂಚನೆ ಎಣ್ಣೆ ಬೋಡು ಇತ್ತೆ ಎಣ್ಣೆಗ್ ಒಂದೇನು ಪೂರ ಪಾಡೋಡಾವೆ ಅಂಚನೆ ಕೊತ್ತಂಬರಿ ಸೊಪ್ಪುಲ ಬೋಡು
ಸೊ ಇತ್ತೆ ಯಾನು ಎಣ್ಣೆಗೆ ಪೂರ ಪಾರ್ದೆ ಸಾಸಿವೆ ಜೀರಿಗೆ ಈರುಳ್ಳಿ ಕೊತ್ತಂಬರಿ ಸೊಪ್ಪು ಬೆಳ್ಳುಳ್ಳಿ ಪೂರ ಪಾರ್ದು ಅಂತೆ ಫ್ರೈ ಮಂತದ ಅದು ಕುಕ್ಕರ್ ಬೇಯ್ದು ರೆಡಿ ಆದಿತ್ತಿ ನಂಚಿನ ಪಾಲಕ್ ದಾಲ್ ಉಂಡತೆ ಅವೇನು ಐಕ್ ಮೈತೆ ಈತ ತಿಕ್ನೆಸ್ ಉಂಡು ತೂಲೆ ಈತ ತಿಕ್ನೆಸ್ ಎತ್ತನ ಆಂಡ್ ಕೊದ್ದಿಯೊಡ್ದ ದುಂಬು ಒಂಚೂರು ರುಚಿಗೆ ತಕ್ಕ ಉಪ್ಪು ಪಾಡುಂಡ ಒಂಜಿ 2 ನಿಮಿಷ ಕೊದ್ದಿಂಡ ಅಡೆಗ್ ರುಚಿ ಆಯ್ನ ಪಾಲಕ್ ದಾಲ್ ಆಂಧ್ರ ಸ್ಟೈಲ್ ರೆಡಿ ಆದುಪ್ಪುಂಡು ಸ್ಪೈಸಿ ಅದು ಮಸ್ತ್ ಎಡ್ಡೆಪ್ಪುಂಡು ನಿಕುಲ ಎಲ್ಲ ಟ್ರೈ ಮನ್ಪುಲೆ ಆಲ್ ರೈಟ್ ರೆಸಿಪಿ ತಗೊಂಡು ಬರ್ತಾರತ್ತ ಈ ರೆಸಿಪಿ ಮೀನಿ ಬೈ ಚಾನ್ಸ್ ನಿಕುಲು ಏನಾಗಲ್ಲ ಟ್ರೈ ಮಾಡ್ತಾಡೋ ಮಿಸ್ ಮಲ್ಪಂದೆ ಕಮೆಂಟ್ ಸೆಕ್ಷನ್ ಬಂದು ಬುಳ್ಳೆ ಎಡ್ಡೆ ಬತ್ತಿಂದ ದಾಯಪಂಡ ವಿಡಿಯೋದು ಹೆಚ್ಚ ಜನಕ್ಕೂ ಕಮೆಂಟ್ ಸೆಕ್ಷನ್ ತೂಪೇರೆ ಸೊ ಕಮೆಂಟ್ ಸೆಕ್ಷನ್ ಒಂಜಿ ತರ ಪಾಸಿಟಿವ್ ಆಯ್ನದ ಅದಂಡಲ್ಲ ಇತ್ತಂಡ ಅಪ್ಪಾಗ ಅಕ್ಕುಲು ಇಲ್ಲ ಟ್ರೈ ಮನ್ಪೇರತ್ತೆ ಸೊ ಏನಾಡಲ್ಲ ಬಿಗಿನರ್ಸ್ ದಾಲ ಕುಕಿಂಗ್ ಗೊತ್ತುಜಿ ಅಪ್ಪಗಿಂಚಿನ ಪೂರ ರೆಸಿಪಿ ಚಾನಲ್ಸ್ ಅಕ್ಕುಲು ಮಸ್ತ್ ತೂಪೇರು ಸಿಂಪಲ್ ಆಯ್ನ ರೆಸಿಪೀಸ್ ಅವು ಪೂರ ನಾಡು ಇರತ್ತೆ ಸೊ ಅಪ್ಪಾಗ ನಿಕಲ್ಲ ಕಮೆಂಟ್ಸ್ ತುದು ಅಕ್ಕುಲು ಡಿಸಿಷನ್ ದೇತೊನಲ್ಲಿ ಇನಿ ಒಂದು ಕೆಚಪು ಮಲ್ಪೋಡ ಬುರ್ಚಾನ್ ಸೊ ಎಡ್ಡೆ ಬತ್ತಿನ ಅವೇ ವಿಡಿಯೋ ಪೂದು ಕಮೆಂಟ್ ಪಾಡರಿ ಮರಪುಚ್ಚಿ ಅಂಚನೆ ನಿಕುಲ್ ಮಾತೆಲ್ಲ ಇತ್ತೆ ಮಸ್ತ್ ಈ ಒಂಜಿ ಪ್ರಾಡಕ್ಟ್ ದ ಪುದರ್ಕೆ ಏನೊಂದುಲ್ಲರು ಓ ಪ್ರಾಡಕ್ಟ್ ದ ಪುದರು ಮಾಮಾಅರ್ತ್ ಮಸ್ತ್ ಜನ ಬ್ಯೂಟಿ ವ್ಲಾಗರ್ಸ್ಲ ಮಾಮಾಅರ್ತ್ ದ ಬಗ್ಗೆ ಪನ್ನೊಂದುಲ್ಲೇರು ಆ್ಯಂಡ್ ಮಾಮಾಅರ್ತ್ ದುಂಬು ಖಾಲಿ ಆನ್ಲೈನ್ ತಿಕ್ಕೊಂದಿತ್ತು ನಿತ್ತೆ ಮಾರ್ಕೆಟಿಗ್ಲ ಬೈದುನು ಸೊ ಡಿ ಮಾರ್ಟ್ ತಿಕ್ಕೊಂಡು ಮೆಡಿಕಲ್ ಸ್ಟೋರ್ ತಿಕ್ಕೊಂಡು ನಿಕಲೆ ಗೊತ್ತಿಜಿನ ಮಿನಿ ಪನ್ನೊಂದುಲೆ ಮಾಮಾಅರ್ತ್ ದ ಪೂರ ಪ್ರಾಡಕ್ಟ್ಸ್ಲ ಅವೈಲೇಬಲ್ ಉಂಡಿತ್ತೆ ಪಿದಾಯಿ ನಮಕ್ ಆನ್ಲೈನ್ ಡೇ ಪೋದು ಕಾಪುಡಂದು ಇಜ್ಜಿ ಬಟ್ ಆನ್ಲೈನ್ ತೆತ್ತೊಂಡದಾದ ಯೂಸ್ ಪಂಡ ನಮ್ಮ ಇಂಚ ಪೋದು ಡಿ ಮಾರ್ಟ್ ಅಥವಾ ಮೆಡಿಕಲ್ ಸ್ಟೋರ್ ಔಟ್ಸೈಡ್ ಮಾರ್ಕೆಟಿಗೆ ಪೋದು ಅವೇ ಫಿಕ್ಸ್ಡ್ ಪ್ರೈಸ್ ಉಪ್ಪುಂಡು ನಮ್ಮ ಆನ್ಲೈನ್ ತೆತ್ತೊಂಡ ಕೆಲವೊಂಜಿ ಬ್ಯೂಟಿಫುಲ್ ಆಯ್ನ ಆಫರ್ಸ್ ಪೂರ ಉಪ್ಪುಂಡು ಸೊ ಅಂಚಾದ ಆನ್ಲೈನ್ ಇಸ್ ದ ಬೆಸ್ಟ್ ಆಪ್ಷನ್ ಐ ಫೀಲ್ ಲೈಕ್ ಓಕೆನಾ ಸೊ ಮಾಮಾಅರ್ತ್ ಅಂಚನ ನಿಜವಾದ್ಲ ಎಡ್ಡೆ ಉಂಡಾ ಮಸ್ತ್ ಜನ ಯೋಚನೆ ಮಲ್ತೊಂದುಲ್ಲರತ ಸೊ ಇನಿ ಯಾನು ಎನ್ನ ಎಕ್ಸ್ಪೀರಿಯನ್ಸ್ ನಿಕಲ್ ನೋಟು ಪನ್ಪೆ ಸೊ ಜಾಸ್ತಿ ಪೂರ ಆನ್ಸರ್ ಪೂರ ಜಾಸ್ತಿ ಕಾಪೌಜಿ ಯಾನು ಇತ್ತೆನೆ ಪನ್ನೊಂದುಲ್ಲೆ ಮಾಮಾಅರ್ತ್ ದ ಪ್ರಾಡಕ್ಟ್ಸ್ ಎಡ್ಡೆ ಉಂಡು ಅಕ್ಕಲ ಪ್ರಾಡಕ್ಟ್ಸ್ ಪೂರ ಎಡ್ಡೆ ಉಂಡು ಸೊ ಅಂಚಾದಿದು ಆನ್ಲೈನ್ ತಿಕ್ಕೊಂದಿತ್ತಿನ ಇತ್ತೆ ಪೂರ ಮಾರ್ಕೆಟಿಗೆ ಬಿಡ್ತಿರಕ್ಕಲು ಸೊ ನಿಕಲಿಗೆ ದೇತನಲ್ಲಿ ಮಾಮಾಅರ್ತ್ ದ ಪ್ರಾಡಕ್ಟ್ಸ್ ಯಾನಿತ್ತೆ ಸ್ಕಿನ್ ಕೇರ್ ಹೇರ್ ಕೇರ್ 2 ಪ್ರಾಡಕ್ಟ್ಸ್ ಉಂಡತೆ ಅಕ್ಕಲ್ಲ ಹೇರ್ ಕೇರ್ ಪ್ರಾಡಕ್ಟ್ಸ್ ಹೆಂಗೆ ಗೊತ್ತುಜಿ ಬಿಕಾಸ್ ಐ ನೆವರ್ ಟ್ರೈಡ್ ಯಾನ್ ಹೇರ್ ದ ವಿಷಡ್ ಮಸ್ತ್ ಒಂಚಿ ಥರ ಸೆನ್ಸಿಟಿವ್ ಪಂಡ ಹೆಂಗೆ ಯಾನು ಸುಮಾರು ಸಲ ಪಂತೆ ನಾ ಸ್ಕಿನ್ ಹೆಚ್ಚ ಆ್ಯಂಡ್ ಹೇರ್ ಕೇರ್ ಮನ್ಪೆಂದು ಸೊ ಅಂಚಾದಿ ಏನು ಮಾಮಾಅರ್ತ್ ದಕ್ಕಲ್ನ ಒವ್ವು ಪ್ರಾಡಕ್ಟ್ಸ್ಲ ಹೇರ್ ಕೇರ್ ಪ್ರಾಡಕ್ಟ್ಸ್ಲ ಆ್ಯಂಡ್ ದೆತ್ತೊಂದುಜಿ ಆ್ಯಂಡ್ ಐ ಡೋಂಟ್ ನೋ ಬಟ್ ಸ್ಕಿನ್ ಕೇರ್ ಪ್ರಾಡಕ್ಟ್ಸ್ ಪೂರ ಅಕ್ಕಲ್ನ ಮಸ್ತ್ ಎಡ್ಡೆ ಉಂಡು ಕೆಲವೊಂಜಿ ಕ್ರೀಮ್ಸ್ ಪೂರ ಬರ್ಪುಣತೆ ಅಕ್ಕಲ್ನ ಆ್ಯಂಡ್ ಸ್ಪೆಷಲಿ ಎಂಕ್ ಮಾಮಾಅರ್ತ್ ದಕ್ಕಲ್ನ ಫೇವ್ರೆಟ್ ಪಂಡ ಅಕ್ಕಲ್ನ ವೈಟಮಿನ್ ಸಿ ಸ್ಕಿನ್ ಇಲ್ಯುಮಿನೇಟ್ ಸೀರಮ್ ಅವು ಉಂಡತೆ ಅವು ಅಕ್ಕಲ್ನ ಮಸ್ತ್ ಎಡ್ಡೆ ಉಂಡು ನಿಕಲ್ನ ಮೋನೇಡ್ದ ದಂಡಲ ಇಂಚ ಪಿಗ್ಮೆಂಟೇಷನ್ ಅಥವಾ ಡಾರ್ಕ್ ಸ್ಪಾಟ್ಸ್ ದಾದಂಡಲ ಅನ್ಇವನ್ ಸ್ಕಿನ್ ಟೋನ್ ಇತ್ತನ ಅಕ್ಕಲ್ನ ವೈಟಮಿನ್ ಸಿ ಮಸ್ತ್ ಎಡ್ಡೆ ಉಂಡು ಆ್ಯಂಡ್ ಬಿಗಿನರ್ಸ್ನ ಕಲೆವು ಪನ್ಪೇರಿತ್ತೆ ವೈಟಮಿನ್ ಸಿ ಸ್ಟಾರ್ಟ್ ಮನ್ಪುನಾಗ ಕೇರ್ಫುಲ್ ಆಗಿ ಸ್ಟಾರ್ಟ್ ಮಲ್ಪೋಡು ಒಂದು ಸೊ ಮಾಮಾಅರ್ತ್ ದಕ್ಕಲ್ನ ವೈಟಮಿನ್ ಸಿ ಸೀರಮ್ನ ನಿಕಲು ಆರಾಮ್ಸೆ ಯೂಸ್ ಮನ್ಪುಲಿ ದಯಪಂಡ ಬಿಗಿನರ್ಸ್ಗ್ಲ ಅವು ఒక ಸೆನ್ಸಿಟಿವ್ ಸ್ಕಿನ್ಗ್ಲ ಅವು ಹೆಲ್ಪ್ ಮನ್ಪುನು ಬಟ್ ಕೆಲವೇರೆಗೂ ಪನ್ನೊಂದುಲೇನು ಗಮನ ಕೊರದು ಕೇಳಲೆ ಬಟ್ ಕೆಲವೇರೆಗೂ ಕೆಲವರ ಅಕ್ಕಲ್ನ ಅವು ಪ್ರಾಡಕ್ಟ್ ಹಿಡಿದು ಪಿಂಪಲ್ಸ್ ಬೈದಂಡ್ಗೆ ಬ್ರೇಕ್ಔಟ್ಸ್ ಆತಂಡ್ಗೆ ಐ ಡೋಂಟ್ ನೋ ಹೆಂಗೆ ಮಸ್ತ್ ಎಡ್ಡೆ ಆಯ್ತಂಡು ಸ್ಕಿನ್ ಒಂಚೂರು ಎನ್ನ ಸ್ಕಿನ್ದ ಕೆಲವೊಂಜಿ ಅನ್ಇವನ್ ಟೋನ್ ಪನ್ಪೇರತ್ತೆ ಒಂಜಿ ಥರ ಸ್ಪಾಟ್ಸ್ ಅಥವಾ ಪಿಗ್ಮೆಂಟೇಷನ್ ಅವು ಮಾಮಾಅರ್ತ್ದಕ್ಕೆಲ್ಲ ವೈಟಮಿನ್ ಸಿ ಹಿಡಿದು ಮತ್ತೆ ಕಡಿಮೆ ಆವೊಂದು ಬೈದಂಡು ಸೊ ಅಂಚಾದು ಎನ್ನನೇ ಎಕ್ಸ್ಪೀರಿಯನ್ಸ್ ನಿಕಲ್ಡ ಪನ್ನೊಂದುಲ್ಲೆ ಸೊ ಎಡ್ಡೆ ಉಂಡು ಬಟ್ ಕೆಲವೇರೆಗೂ ಪಿಂಪಲ್ಸ್ ಬ್ರೇಕ್ಔಟ್ಸ್ ಆತನೆ ಇನ್ ಕೇಸ್ ನಿಕಲೆಗೆ ಅಂಚಾಂಡ ಒಂದೇ ದಿನ ಸ್ಟಾಪ್ ಮಂತ್ ತೂಲೆ ಸ್ಟಾಪ್ ಮಲ್ತದು ಅವು 2 ಸಲ ಪಾಡರೆಂದು ಅಕ್ಕಲು ಪನ್ಪೇರು ಮಾಮಾಅರ್ತ್ ಪ್ರಾಡಕ್ಟ್ ದಕ್ಕಲು ಮಾಮಾಅರ್ತ್ ದಕ್ಕಲು ಬಟ್ ನಿಕಲು ಅವರ ಸ್ಟಾಪ್ ಮಂತದ್ದು ದಿನಕ್ಕೆ ಒಂಜಿ ಸಲ ಪಾಡ್ತುಲೆ ಬೊಕ್ಕಲ ಪಿಂಪಲ್ ಬರೋಂದುಂಡು ಬ್ರೇಕ್ಔಟ್ಸ್ ಆವೊಂದುಂಡು ಪಂಡ ನಿಕಲು ಒಂದೇ ದಿನ ಸ್ಟಾಪ್ ಮಂತದ್ದು ಬೊಕ್ಕ ಪಿರ ಸ್ಟಾರ್ಟ್ ಮನ್ಪುಲೆ ಬೊಕ್ಕಲ ಆಯ್ಪಂಡ ಕಂಪ್ಲೀಟ್ಲಿ ಸ್ಟಾಪ್ ಮಂತ್ ಬಿಡ್ಲೆ ಬಟ್ ಮಸ್ತ್ ರೇರ್ ಏನ 100% ಒಂಜಿ 10% ಜನಕ್ಕೆ ಅಂಚ ಆತನು ಬಟ್ ಹೆಂಗಂತೂ ಎಡ್ಡೆ ಆಯ್ತು ಮಾಮಾಅರ್ತ್ ದಕ್ಕಲ್ನ ವೈಟಮಿನ್ ಸಿ ಪ್ರಾಡಕ್ಟ್ ಹಿಡಿದು ಆ್ಯಂಡ್ ಅಕ್ಕಲ್ಲ ಬೇತೆ ಪ್ರಾಡಕ್ಟ್ಸ್ ಸ್ಕಿನ್ ಕೇರ್ ಪ್ರಾಡಕ್ಟ್ಸ್ ಉಂಡು ಪೂರ ಸ್ಕಿನ್ ಕೇರ್ ಪ್ರಾಡಕ್ಟ್ಸ್ಲ ಎಡ್ಡೆ ಉಂಡು ದಾಯಪಂಡ ಸಲ್ಫೇಟ್ ಫ್ರೀ ಪ್ಯಾರಬಿನ್ ಫ್ರೀ ಆ್ಯಂಡ್ ನೇಟ್ ಈ ಪ್ರಾಡಕ್ಟ್ ಹಿಡಿದು ಮಸ್ತ್ ನ್ಯಾಚುರಲ್ ಇಂಗ್ರೀಡಿಯೆಂಟ್ಸ್ ಉಂಡು ಸೊ ಮಸ್ತ್ ದಿನ ಯೂಸ್ ಮಾಡ್ತಂಡಲ್ಲ ಮೋನೆಗೆ ಪಂಡ ಲಾಂಗ್ ಟೈಮ್ ಯೂಸ್ಗೆ ಬೆಟರ್ ಅಂದೆ ಹೆಂಗೆ ಫೀಲ್ ಆಪುಂಡು ಸೊ ಮಾಮಾಅರ್ತ್ ದ ಕನ್ಫ್ಯೂಷನ್ ದಾಯಪಂಡ ನಿಕಲೆಗೆ ಒಂಜಿ ಉಪ್ಪುಂಡತೆ ವ್ಲಾಗರ್ಸ್ ಹಾಕಲೆಗೆ ಪೇಡ್ ಪ್ರಮೋಷನ್ ಆದುಪ್ಪುಂಡು ಅಂಚಾದಕ್ಕುಲು ಪನ್ಪೇರು ಎಡ್ಡೆ ಉಂಡು ಒಂದೇ ಪನ್ಪೇರು ಕನ್ಫ್ಯೂಷನ್ ಉಪ್ಪುಂಡು ಸೊ ಎಂಕದಾಲ ಪೇಡ್ ಪ್ರಮೋಷನ್ ಇಜ್ಜಿ ಯಾನ್ ಎನ್ನನೇ ಎಕ್ಸ್ಪೀರಿಯನ್ಸ್ ನಿಕಲ್ ನೋಟು ಶೇರ್ ಮಾಡ್ತಂದುಲ್ಲೆ ಸೊ ಏರೆಗಾಂಡಲ ಇಂಚ
ಥಿಂಕ್ ಮಂತೊಂದು ಇತ್ತಡೆ ಕೊಂಚ ಬೆಸ್ಟ್ ಪ್ರಾಡಕ್ಟ್ ಬೋಡು ಬೆಸ್ಟ್ ಸೀರಮ್ ಬೋಡು ಬೆಸ್ಟ್ ಕಂಪನಿದ ಬೋಡು ಪ್ಯಾರಬಿನ್ ಫ್ರೀ ಬೋಡು ಸಲ್ಫೇಟ್ ಫ್ರೀ ಬೋಡು ಮಸ್ತ್ ನ್ಯಾಚುರಲ್ ಆಯ್ನ ಇಂಗ್ರೀಡಿಯೆಂಟ್ಸ್ ಇತ್ತಿನ ಅಂಚಿನ ಪ್ರಾಡಕ್ಟ್ ಬೋಡು ಅಂಚೆ ರಂಡಲ ನಾಡೊಂದು ಇತ್ತಡೆ ಆಕಲೆ ಯೂಸ್ ಆವಡು ಎನ್ನ ಎಕ್ಸ್ಪೀರಿಯನ್ಸ್ ನಿಕಲೊಟ್ಟು ಶೇರ್ ಮಂತದಲೆ ಸೊ ಫಾರ್ ಮೀ ಯು ಕ್ಯಾನ್ ಗೋ ಫಾರ್ Mamaearth ಪೋಲ್ ಓಕೆನಾ ಸೊ ಅದೇ ಸೊ ಇನ್ನಿತ್ತು ವೀಡಿಯೋಡು ಯಾನೊಂದು ರೆಸಿಪಿ ಶೇರ್ ಮಾಡ್ತೆ ಆಯ್ತೊಟ್ಟಿಗೂ Mamaearthದಕ್ಕೆಲ್ಲ ಹಾನೆಸ್ಟ್ ರಿವ್ಯೂನು ನಿಕಲ್ನೊಟ್ಟು ಶೇರ್ ಮಾಡ್ತಿದ್ದೆ ಡಿಸೈಡ್ ಮನ್ಪುಲೆ ವೈಟಮಿನ್ ಸಿ ಅಥವಾ ಬೇತೆ ಪೂರ ವೈಡ್ ರೇಂಜ್ ಆಫ್ ಪ್ರಾಡಕ್ಟ್ಸ್ ಉಂಡು ಅಕ್ಕಲ್ಡ ಸ್ಕಿನ್ ಕೇರ್ ಪ್ರಾಡಕ್ಟ್ಸ್ ಎಂಕ್ ಇಷ್ಟ ಆತನು ಒಂಜಿ ಪ್ಯಾಕ್ಲ ಉಂಡು ಅಕ್ಕಲ್ನ ಸ್ಲೀಪಿಂಗ್ ಮಾಸ್ಕ್ ಅದನ್ನು ಉಂಡು ಸೊ ಅವು ಟ್ರೈ ಮಾಡ್ತಿದ್ದೆ ಬಟ್ ಐ ಫೀಲ್ ಲೈಕ್ ಇವನ್ ದ್ಯಾಟ್ ಈಸ್ ಬೆಟರ್ ಅವು ಯಾಕಂದ್ರೆ ಸ್ಕಿನ್ ಕೇರ್ ಪ್ರಾಡಕ್ಟ್ಸ್ ಪೂರೆಲ್ಲ ಇಟ್ಟೆ ಉಂಡು ಅಂದ್ರೆ ಎನ್ನ ಎಕ್ಸ್ಪೀರಿಯನ್ಸ್ ಬರೋದಿಲ್ಲ ನಿಕಲ್ನುಂಟು ಸೊ ಫೇಸ್ ವಾಶ್ಲ ಉಂಡು ಅವಳ ಇಟ್ಟೆ ಉಂಡು ಸೊ ಯು ಕ್ಯಾನ್ ಟ್ರೈ ಯು ಕ್ಯಾನ್ ಗೋ ಫಾರ್ Mamaearth ಅಕಾರ್ಡಿಂಗ್ ಟು ಮೀ ಎನ್ನ ಪ್ರಕಾರ ಸೊ ಆತ ಅದಿತ್ತು ನಿನ್ನತ್ತು ಈ ವಿಡಿಯೋ ನಿಕಲಿಗೆ ಮಾತಿರಗ್ಲೇ ಇಷ್ಟ ಅನ್ನೋದೇನ್ವೆ ಸೊ ನಾನೆಲ್ಲ ಏರಂಡೆಲ್ಲ ಕಾಂತಾರ ಮೂವಿ ಮಿನಿ ತೂದಿತ್ತು ಜಡ ಮಿಸ್ ಮಲ್ಪಂದೆ ಥಿಯೇಟರ್ಗೆ ಹೋದ ಆಯ್ನಾತು ಬೇಗ ತೂಲೆ ಟಿಕೆಟ್ಸ್ ಟ್ರೈ ಮಲ್ತೊಂದೆ ಪ್ಲೇ ಒಂಜು ದಿನ ಟಿಕೆಟ್ ತಿಕ್ಕೊಂಡು ತೂಲೆ ಬೊಕ್ಕ ಮಾತೆರೆಗ್ಲ ಪಲ್ಲೆ ಮೂವಿ Yencha ಆಯ್ತು ನಂದು ಸೊ ದ್ಯಾಟ್ಸ್ ಆಲ್ ಫಾರ್ ಟುಡೇ ಯಾನಿಕಲಿಗೆ ತಿಕ್ಕು ಆಯ್ನಾತು ಬೇಗ ಬೊಕ್ಕ ಕೊಂಚ ಪೊಸತಾಯಿನ ವಿಡಿಯೋಡು ಥ್ಯಾಂಕ್ ಯು ಸೊ ಮಚ್ ಲಾಟ್ಸ್ ಅಂಡ್ ಲಾಟ್ಸ್ ಆಫ್ ಲವ್ ಸೀ ಯು ಸೂನ್ ಬೈ